ನಮಸ್ಕಾರ, ನಾನು ವಿಜಯನಾಥ್ ವಿಠಲ್ ಶೆಟ್ಟಿ ಶಾಸ್ತ್ರಭೂತ ದೇವಸ್ಥಾನ ఒక ನಮ್ಮ ಟಿವಿದ ಒಟ್ಟಿಗೆ ನಿಖಿಲೆಗೆ ಹತ್ರ ಬಲೆ ತೆಲ್ಪಲೆ ಆಜನೆ ಸುರ ಒಂದುಂಡಿತ್ತ ಈ ಬಲೆ ತೆಲ್ಪಲೆ ಇತ್ತೆ ನಿಖಿಲೆ ಗೊತ್ತುಂಡು 4 ಕೋಟಿ ಯೂಟ್ಯೂಬ್ ಹಿಟ್ಸ್ ಕ್ರಾಸ್ ಆತನು 175 ದೇಶದ ಜನಗಳು ತೋರುಂದಿರು ಈ ನಿಖಿಲೆಗೆ ಹತ್ರ ನಮ್ಮ ಬಲೆ ತೆಲ್ಪಲೆ ಆಜನೆ ಶುರು ಮಂತಲ್ಲ ಅಕ್ಟೋಬರ್ 10 ತಾರೀಕು ದಿನೋಲ 2 ಗಂಟೆಗೆ ನಮ್ಮ ಟಿವಿ ಬರ್ಪುಂಡು ಈ ಸರ್ತಿ ಒಟ್ಟಿಗೆ ಪದ ಟೀಮ್ ಪರ್ಫಾರ್ಮೆನ್ಸ್ ಬೇರು ಬಾರಿ ಎಂಟಿನ ಟೀಮು ಹೊಸ ಟೀಮ್ ಎಲ್ಲ ಬೈದಿಂಡು ಅಂಚೆ ನಿಖಿಲ್ ಪೂರ ರೆಡಿ ಆಲೆ ದಿನೋಲ ಅಕ್ಟೋಬರ್ 10 ತಾರೀಕು ಬೊಕ್ಕ 2 ಗಂಟೆಗೆ ತೂವರೆ ಯಾನ್ ಪನ್ಪೆ ಯಾನ್ ಪನ್ಪೆ ಇಂಜಿನ ಪಾರ್ಕಡು ಒಂಜಿ ಪೋನ ಬದ್ರ ಅಡ್ಡನ ದಾದ ಅತ್ ಯಾನ್ ಪನ್ಪೆ ಅತ್ ಯಾನ್ ಪನ್ಪೆ ಇತ್ತಿರ ಅಲ್ಪುನಿ ಒಂಜಿ ಐಲವೇನ್ರನ ಛೇ ಅವತ್ತು ಮಾರೆ ಅವತ್ತು ಮಾತೆರೆಗಳ ನಮಸ್ಕಾರ. ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಮಿಜಾರು ಬೊಕ್ಕ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಇಂದು ಅಕ್ಟೋಬರ್ 10 ತಾರೀಕು ಬೊಕ್ಕ ನಮ್ಮ ಟಿವಿಡು ಬಲೆ ತೆಲಿಪಾಲೆ ಸೀಸನ್ 6 ಶುರು ಒಂದುಂಡು ಎನ್ಮರದೆ ಎನ್ಮರೆ ಕಂಡ ತುಯಿರಾಪ್ನಿ ಕಿಚಿನಾಪ್ಜಿ ನಂಜನೆ ಎನ್ಮರೆ ದೊರ್ಮ ಇದನ್ನ ಮನಿ ಪೂಜಾ ನಾನು ಅಕ್ಟೋಬರ್ 10 ಬೊಕ್ಕ ಬಲೆ ತೆಲಿಪಾಲೆ ಸೀಸನ್ 6 ಶುರು ಆಗಬೇಕು ತೆಲಿಪು ಐತೇನೆ ತಿಳಿತೆ ಮಾರೆ ಹೇಳ್ತೀನಿ. ಓಕೆ ಏರ್ಲ ಮಿಸ್ ಮಾಡ್ಬತ್ತಿ ಎನ್ಮರೆ ಹಿಡಿದು ವರ್ಮ ಗಂಟೆ ಒಟ್ಟ ಅಕ್ಟೋಬರ್ 10 ತನಕ ತುಂಬ ಬಲೆ ತೆಲಿಪಾಲೆ ಸೀಸನ್ 6 ಬರೋದುಂಡು. ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ ಕಷ್ಟವನ್ನ ಗಾಯತೆ ದೆತದು ಕುಲುಚಿಯೇ ತಿಲಿಕೇನೆ ಬೆನೆ ಗುಮ್ಮರ್ದು ಪಂಪೆರಿಯೇ ಐಕಾದೆ ಬಲೆ ತೆಲಿಪಾಲೇನು ತೂಲೆಯೇ ಅಯ್ಯಯ್ಯೋ ಅಂದ ಗೊತ್ತೇತು ಒಕ್ಕ ಜಾಜ ಮಲ್ಪುನಿಯ. ಹಾಯ್ ಮಾತ್ರೆ ನಮಸ್ಕಾರ, ಯಾನು ಪ್ರಕಾಶ್ ಕೆ ತುಮಿ ನೋಡಿ ಬಾತಿರೊಂದಿಲ್ಲ ಮಾತೆರೆಲ್ಲ ಗೊತ್ತಿದ್ದಂಜಿನ ವಿಚಾರ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ನಮ್ಮ ಟಿವಿ ನೇತ ಒಟ್ಟು ಸೇರಿಗಡೆ ಬಲೆ ತೆಲಿಪಾಲೆ ಸೀಸನ್ 6 ಸದ್ಯಗೆ ಒಂದು ಅಕ್ಟೋಬರ್ 10 ಬೊಕ್ಕ ರಾತ್ರಿ 8 ಗಂಟೆ 9 ಗಂಟೆ ಒಟ್ಟು ನಿಖಲು ಬರೋದುಂಡು ಏರ್ಲ ಮಿಸ್ ಮಲ್ಪೊಡ್ಚಿ ಮಸ್ತ್ ಹೆಮ್ಮೆದ ವಿಚಾರ ಇನಿಂಕುಲ್ ಮೂಲ ಉಂತದ್ದು ಪಾತ್ರನಲ್ಲ ಪಂಡ ಅವು ನಮ್ಮ ಟಿವಿದ ಮುಖಾಂತರ ಇನಿ ನಮ್ಮ ಕುಡ್ಲ ಅವಾರ್ಡ್ ಇಡೀ ರಾಜ್ಯ ಅವಾರ್ಡ್ ಅಥವಾ ಬೇತೆ ರಾಜ್ಯ ಅವಾರ್ಡ್ ಗುರುತಿಸೋ ಕೆಲಸ ನಮ್ಮ ಟಿವಿ ಮಲ್ತದ ಈ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊಡ್ತಂಡು ಇನಿ ನಮ್ಮ ರಾಜ್ಯ ತಂದ ವಿದೇಶ ಬೆಹರೈನ್ ಮಸ್ಕತ್ ಅಂಜನೆ ಸಿಂಗಾಪುರ ಹೋದಲ ಎಂಕಲು ಈ ಒಂದು ಕಾರ್ಯಕ್ರಮ ಕೊರ್ದು ಪುಗಾರ್ತೇನೆ ಪಡೆದು ಬರ ಕಾರಣ ನಮ್ಮ ಟಿವಿ ಬೊಕ್ಕ ಭೂತನಾಥೇಶ್ವರ ದೇವಸ್ಥಾನದ ವಿಜಯನ್ನೇ. ಸೊ ಥ್ಯಾಂಕ್ ಯು ವೆರಿ ಮಚ್. ಸದ್ಯಗೆ ಎಂಕಲ ತಂಡ ಮಸ್ಕಿರಿ ತಂಡ ಅಮೇರಿಕಾ ಬೊಕ್ಕ ದುಬೈ ಪೋಪನ ಮಾತುಕತೆ ಆವೊಂದುಂಡು ನಿಖಿಲ್ನ ಒಂಜಿ ಪ್ರೋತ್ಸಾಹ ಬೊಕ್ಕ ಆಶೀರ್ವಾದ ಎಡ್ಡೆ ಪುನಃ ಬಯಕೊಂದು ಮಾತೆಲ್ಲ ಏರ್ಲ ಮಿಸ್ ಮಲ್ಪೊಡ್ಚಿ ನಮ್ಮ ಟಿವಿ ಬಲೆ ತೆಲಿಪಾಲೆ ಸೀಸನ್ 6 Pale, burdo, burdo, telipule. Bale telipale, telta, telta, burale. Bale telipale, banjara telipule. LOL, haha, laugh out loud. Bale telipale, scream and shout. It's our time, it's going down. Yeah, na kudla, you know what it is. Bale telipale, papa, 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 papa. Bale telipale, papa, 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 papa. Bale telipale. ನಮಸ್ಕಾರ ಮಾತೆರೆಗಳ ಬಲೆ ತೆಲಿಪಾಲೆ ಸೀಸನ್ 6 ಶುರು ಆವೊಂದುಂಡು ಅಂದುವೆ ಅಕ್ಟೋಬರ್ 10 ತಾರೀಕು ಈ ಬಲೆ ತೆಲಿಪಾಲೆ ಸೀಸನ್ 6 ಎಂಕಲ ತಂಡ ಕಾಮಿಡಿ ಕಂಪನಿ ನಿಕ್ಲಿಗೆ ಮಸ್ತ್ ತೆಲಿಪಾಯರ ಬರೋಂದಿಲ್ಲ ರಾತ್ರಿ 8 ಗಂಟೆಗೆ ಈ ಕಾರ್ಯಕ್ರಮ ನಿಕಲ ಮೋಕೆದ ನಮ್ಮ ಟಿವಿಡ್ ಪ್ರಸಾರ ಆಯರುಂಡು ದಯಮಲ್ತ ಮಾತೆರ್ಲ ತೂಲೆ ಕಾಮಿಡಿ ಕಂಪನಿಗೆ ಸಪೋರ್ಟ್ ಮಲ್ಪುಲೆ. ಸರ್ವಧರ್ಮದ ತುಳುನಾಡ ಬಂಧುಲೆಗೆ ಸೋಲ್ಮೇಲು ಎಂಕುಲು ನಿಕ್ಲೇನ ಶ್ರೀ ಶಾಸ್ತಾರ ಕಲಾವಿದರು ಶಾಸ್ತಾವು ತುಳುನಾಡದ ಪುಗಾರ್ತದ ಚಾನೆಲ್ ನೆಚ್ಚಿಂದ ನಮ್ಮ ಟಿವಿಡ್ ಕುಡೋರ ನಿಕ್ಲೇನು ಬಂಜಾರ ತೆಲಿಪಾರೆ ಬಲ್ಲೆ ತೆಲಿಪಾಲೆ ಸೀಸನ್ ಆಜಿ ಶುರು ಆವೊಂದುಂಡು ಎಂಕುಲು ನಿಕ್ಲೇನು ತೆಲಿಪಾರೆ ಬರೋಂದುಲ್ಲ ನಿಕುಲು ತೂಲೆ ಸಪೋರ್ಟ್ ಮಲ್ಪುಲೆ. Let me tell one story. What man? Hi, यान निकलना प्रवीण मरकमे नु प्रवीण मरकमे बका धंडा मेरे प्रशांत भट्ट की निगोली मेरे दिनेश कोड़ पदाऊ अंचे ने इंकुल देखो दुम्बु बाले तेल पड़े डाना तेल पदा ಗೊತ್ತಾನ ತ ಯಾನ್ ಇರ್ದು ಕೆಕ್ಕೆ ಬಿಟ್ಟು ಗಾಡಿ ಬಿಟ್ಟು ಅಬ್ಬೆಟ್ಟು ಹೊಸ ಬಿಟ್ಟು ಉಲೈ ಬಿಟ್ಟು ನೇರ ಮಾತ ಫನ್ ಪೆತ್ತ ಯಾನೆವು ಅಂಚೆ ಅದು ಬರ್ಪುನ ಸೀಸನ್ 6 ಬಾಲೆ ತೆಲಿಪಾಲೆ ಅಕ್ಟೋಬರ್ 10 ಬೊಕ್ಕ ನಿಕಲ್ ಎದುರು ರಾತ್ರಿ 8 ಗಂಟೆಗೆ ಪ್ರಸಾರ ಆಯರಂಡು ನಿಕಲ್ ಮಾತೆಲ್ಲ ತೋಡು ಗೊತ್ತಾನ ತೂಲೆ ಮಾತೆಲ್ಲ ತೂಲೆ ಸಪೋರ್ಟ್ ಮಲ್ಪಲಿ. ನಮಸ್ಕಾರ, ಯಾನ್ ನಿಕಲ್ ದಿನೇಶ್ ಶೆಟ್ಟಿಗಾರ್ ಕೋಡೆ ಪದವು ನಮ್ಮ ಈ ಸರ್ತಿದ ಬಲೆ ತೆಲಿಪಾಲೆ ಸೀಸನ್ 6 ಇಂದೇ ಅಕ್ಟೋಬರ್ ತಿಂಗಳದ 10ನೇ ತಾರೀಕು ಹಿಡಿದು ಬುಕ್ಕ ದಿನಾಲ
ಬೈಯಾರಿ ನಿಕ್ಲನ ಇಲ್ಲದ ಟಿವಿ ಎಣ್ಮರೆ ಗಂಟೆ ಹಿಡಿದು ಬುಕ್ಕ ಎಂಕ್ಲ ಮಾತ ಬರೋದಿಲ್ಲ ನಿಕ್ಲೆ ನೀ ಸರ್ತಿ ಬಂಜಾರ ತೆಲಿಪೋಡು ನಿಗಂಟ್ ಮಲ್ದ ಎಂಕ್ಲೆಗೆ ಸಪೋರ್ಟ್ ಮಲ್ಪಿ ನಾನು ದೀಪಕ್ ರೇಪಣ್ಣಾಜಿ ಭೂತನಾಥೇಶ್ವರ ದೇವಸ್ಥಾನ ವಿಚಾರ ಬೊಕ್ಕ ನಮ್ಮ ಟಿವಿ ಮುಗ್ಲೆ ನಮ್ಮ ಒಟ್ಟು ಸೇರಿಗೆಡು ಅಕ್ಟೋಬರ್ 10ನೇ ತಾರೀಕು ಹಿಡಿದು ಬೊಕ್ಕ ನಮ್ಮ ಟಿವಿಡು ಬಲೆ ತೆಲಿಪಾಲೆ ಸೀಸನ್ 6 ಶುರುವ ಒಂದುಂಡು ಇಡಮುಟ ನಮಕ್ ಎಂಚ ಸಪೋರ್ಟ್ ಮಲ್ತಾರ ಅವೆಡ್ಲ ಜಾಸ್ತಿ ಸಪೋರ್ಟ್ ಮಲ್ತಂದ್ ಬಲ್ಲಿ ನಮ್ಮ ಟಿವಿ ಹಿಡ್ದಾರ ನಮ್ಮ ದೇಶ ವಿದೇಶಕ್ಕೆ ಮತ ಹೋತ ಒಂದ್ವೇ ನಮ್ಮ ಟಿವಿ ಹಿಡ್ದಾರ ನಮ್ಮ ಕುಟ್ಲಾಡದೆ ಬಿದಾಡದು ನಮ್ಮ ಸಿಂಗಾಪುರ ಬ್ಯಾರೆನ್ ಮಸ್ಕತ್ ಇಡ ಮಾತ್ರ ನಮ್ಮ ಕಾರ್ಯಕ್ರಮಕ್ಕೆ ಬರ ನಮ್ಮ ಟಿವಿದ ಸಹಾಯ ಹಿಡ್ದಾರ ಆತಂದು ಇಂಚನೆ ನಿಕ್ಲಿನ ಆಶೀರ್ವಾದ ಪ್ರೋತ್ಸಾಹ ನಮ್ಮ ಮಿತ್ತು ಏಪಲ್ ಏಪಡು ಎಲ್ಲ ಜಡ್ದು ಬೊಕ್ಕ ತೆಲಿಪಾರೆ ತಯಾರ ಬೂರ್ದು ಬೂರ್ದು ತೆಲ್ತು ಖುಷಿಡ್ ಉಪೊಡಿಯೇ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಗು ತೆಲಿಪಲೆ ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪಲೆ ಬಲೆ ತೆಲಿಪಾಲೆ ತೆಲ್ತು ತೆಲ್ತು ಬೂರಲೆ ಬಲೆ ತೆಲಿಪಾಲೆ ಪಂಚಾರ ತೆಲಿಪಲೆ LOL laugh out loud bale telipale scream and shout it's our time it's going down yeah la could like you know what it is bale telipale papa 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 bale telipale papa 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 ನಮಸ್ಕಾರ ಸರ್ವಧರ್ಮದ ತುಳುನಾಡ ಬಂಧುಲೆಗೆ ನಿಕ್ಲೆನ ಪ್ರಶಾಂತ್ ಸಿ ಕೆ ಮಲ್ಪನ ಸೊಲ್ಮೇಲು ಇನಿ ತುಳುನಾಡು ಒಂಜಿ ಪ್ರಶಾಂತ್ ಸಿ ಕೆ ರಂಗಭೂಮಿ ಕಲಾವಿದ ಅದು ಕೊಡತ್ತೆ ಯಕ್ಷಗಾನ ಕಲಾವಿದೆ ಪ್ರಸಂಗಕರ್ತ ನಿಕ್ಲೆಗೆ ಪರಿಚಯ ಪುನದಲ್ಲ ಎನ್ನ ಹಾಸ್ಯ ಜೀವನ ಯಾನು ಸ್ಟಾರ್ಟ್ ಮಾಡ್ತೀನಿ ನಮ್ಮ ಟಿವಿಡ್ ಬಹುಶಃ ಬಲೆ ತೆಲಿಪಾಲೆ ಶುರುವಾಪ್ನೇರ್ ದುಂಬುಲ 2 ವರ್ಷ ದುಂಬು ತೆಲಿಕೆದ ಬರ್ಸಾ ಬಂಪುನ ಕಾರ್ಯಕ್ರಮ ನೇರ ಪ್ರಸಾರ ಕಾರ್ಯಕ್ರಮ ನಮ್ಮ ಟಿವಿಡ್ ಯಾನೆ ಮಂತೊಂದಿತ್ತೆ ನಮ್ಮ ಟಿವಿದ ಬಲೆ ತೆಲಿಪಾಲೆನೆ ತೂಲೆ ಸಪೋರ್ಟ್ ಮಂತ್ಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಬಲಿ ಟೈಮ್ ಹ್ಯಾಂಡ್ bale telipale panch nilig telipale bale telipale boordu boordu telipale what's up macha bale telipale teltu teltu borale bale telipale panjara telipale bale telipale papa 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 bale telipale papa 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 let me tell one story what rasi man ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ ಕಷ್ಟವನ್ನ ಗಾಯತೆ ದೆತದು ಕುಲುಚಿಯೇ ತಿಲಿಕೇನೆ ಬೆನೆ ಗುಮ್ಮರ್ದು ಪಂಪೆರಿಯೇ ಐಕಾದೆ ಬಲೆ ತೆಲಿಪಾಲೇನು ತೂಲೆಯೇ ಅಯ್ಯಯ್ಯೋ ಅಂದ ಗೊತ್ತೇತು ಒಕ್ಕ ಜಾಜ ಮಲ್ಪುನಿಯ ಬೂರ್ದು ಬೂರ್ದು ತೆಲ್ತು ಖುಷಿಡ್ ಉಪೊಡಿಯೇ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಗು ತೆಲಿಪಲೆ ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪಲೆ ಬಲೆ ತೆಲಿಪಾಲೆ ತೆಲ್ತು ತೆಲ್ತು ಬೂರಲೆ ಬಲೆ ತೆಲಿಪಾಲೆ ಪಂಚಾರ ತೆಲಿಪಲೆ LOL laugh out loud bale telipale scream and shout it's our time it's going down yeah la could like you know what it is bale telipale papa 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 bale telipale papa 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 bale telipale Hey, no, real only. bale telipale What a comedy.